ಉಡುಪಿ ಜಿಲ್ಲೆದ ಕಟಪಾಡಿ ಶ್ರೀ ವಿಶ್ವನಾಥ ದೇವಸ್ಥಾನಡು ಮಾರ್ನಿಮಿ 9 ದಿನ ರಾತ್ರಲ ಗರ್ಭಾ ಡ್ಯಾನ್ಸ್ ನಡಪುಂಡು. ಗುಜರಾತದ ದಾಂಡಿಯ ಆಚರಣೆ ಕರಾವಳಿ ಕರ್ನಾಟಕಲ ಪಚ್ಚದಿತ್ತಂಡು. 2 ವರ್ಷದ ತುಂಬು ಕಟಪಾಡಿ ಕ್ಷೇತ್ರಡು ಪಡು ಏಣಗುಡ್ಡೆ ಬಿರುವೆರೆ ಒಕ್ಕೂಟ ಈ ದಾಂಡಿಯ ನಲಿಕೆ ಸುರು ಮಲ್ತದಂಡು. ಬೊಂಬೈ ಗುಜರಾತ್ ಮಾರ್ನಿಮಿದ ಪುರ್ತುಡು ಗರ್ಭಾ ಡ್ಯಾನ್ಸ್ ಬಾರಿ ಜೋರಾದಿಪ್ಪುಂಡು. ಬಡಕಾಯಿ ಪಾರ ತೊಡ್ದು ತೆನ್ಕಾಯಿ ಪಾರ ತೊಗು ಈ ನಲಿಕೆ ಕಾರ್ದಿತ್ತುಂಡು. ಸಾರ್ವಜನಿಕ ಗಣೇಶೋತ್ಸವ ಹೋಳಿ ಪುಣ್ಣಮೆ ಆಚರಣೆ ಇತ್ತೆ ದಾಂಡಿಯಾ ಬೈದಂಡು. ಕಟಪಾಡಿ ಶ್ರೀ ವಿಶ್ವನಾಥ ದೇವಸ್ಥಾನಡು ಗುಜರಾತ್ ಮೂಲದ ಗರ್ಭಾ ಡ್ಯಾನ್ಸ್ ಸಂಪ್ರದಾಯದ ನಲಿಕೆ ದಾಂಡಿಯಾ ಮಾರ್ನಿಮಿದ 9 ದಿನಲ ಜನಕ್ಲೆಲ ಮೆಚ್ಚುಗೆ ಪಡೆಯುಂದುಂಡು. ಪಡು ಏಣಗುಡ್ಡೆ ಬಿರುವೆರೆ ಒಕ್ಕೂಟ ಕರೆನ 2 ವರ್ಷಲೆಡ್ದು ದಾಂಡಿಯ ನಲಿಕೆ ನಡಪಾವಂದಿತ್ತದು 100 ಜನ ಅಭ್ಯಾಸ ಮಲ್ತದು ದಾಂಡಿಯ ಪ್ರದರ್ಶನ ಮಲ್ತೊಂದುಲ್ಲೇರು. ಮಾರ್ನಿಮಿದ 9 ದಿನಲ ರಾತ್ರಿ ಪೊಂಜೋನಕಲ್ ಬೊಕ್ಕ ಅಂಜೋಲು ಸಂಪ್ರದಾಯದ ದುತ್ತೈತೊಡು ತುಡಾರ್ದ ಸುತ್ತುಡು ನಲಿಪುನ ಈ ಆಚರಣೆ ಬೊಂಬೈಡ್ ಮಲ್ಲಪುದರ್ ಪಡಿತಂಡು.